ನಾನೇ ಪಾತೇರ್ನಾಗ ತತ್ತದ ಪಾತೇರುವ. ಓ ನಮ್ಮ ಆಯ್ತಾ? ಏನವನ್ನೈ? ಆಯ್ತಂಡೆ. ಗಂಡೆವನ್ನೈ ನಾವು. ಅಂಚೆತ್ತು ಮರೆ ಪಾತೆ ಪೂರ್ತಿ ಬುಡ್ಲ ಬುಕ್ಕಾಯೋಕೆ. ಏನವು? ನಾರಾಯಣ ಪಲ್ಯನಕ್ಕಲ ಒಟ್ಟಿಗೆ ಒರಿ ಗಂಡ ಸುಮ್ಮನಿ ಪಿದಾಡ್ನೆ. ಹಾ ಹಾ. ಇಪ್ಪ ಗಂಡ ನನಗೆ ಪಪ್ಪ ಎಡ್ತಾಂಡು ಅಪ್ಪೆ ಮಲ್ಲಾಸೆ ಬಾತೇರ್ನತೆ ಎದ್ದೇಳು ಮಂಡ ಲಕೋನು. ಅಂಚೆ ಒಂತೆಂತೆ ಗೊತ್ತಿನಿ. ಆವ. ಅಂಚ ಅಪ್ಪೆ ನಿಕಲು ಮಾತ ಒಟ್ಟು ಗಿಂಚಿ ಬತ್ತಾರು ಮುಲ್ಪ ನಿಕಲು ಕುಳ್ಳುದಾರು ಓಲ್ಪಂಜಿ ಎದುರು ಓಡ ತೋಜು ನಾವು ನಮ್ಮನೇನ ಓಡ. ನಮ್ಮದೇ. ಅಂದ ಒಂದು ಅವು ದಾನೆ ಓಡ ಮಿನಿ ಒಟ್ಟೆ ಮಿನಿ ಆಂಡ. ಅಂಚ ಬರಿ ಟುಂತ ಇನ್ನ ದಾನೆ ಮುಲ್ಪ ಕುಳ್ಳುನೆ ಬಚ್ಚಿನ ದಾಂಟ ವಿಷಯ ನಿಕ್ಲೆಗ್ ದಾನೆ ಅವಡು ಪನುಳಿಯಾ. ನಮ್ಮನ್ನ ಕೇಳುವಂತ ನೀನ್ ಯಾರು ಅಂತ ಗೊತ್ತಾಗಲಿ. ಯಾನ ತೋಟದ ಅಣ್ಣಯ್ಯೆ. ಓ ಅಣ್ಣಯ್ಯನೇ. ವಾ. ಗೆಳೆಯ ತೋಟದ ಅಣ್ಣಯ್ಯ ಎಂಬವನಿಗ ತಾಳಲಾರೆವು ಕೃಷಿಯ ಮೇಲಿರುತ್ತೀಗಲೇ ಪ್ರಿಯರ ಕುರಿಸಿಯ ಮೇಲಿಪ್ಪುದಯ್ಯ ಮುಂದೆ. ಓ ಅಣ್ಣಯ್ಯ. ವಾ. ಬಾಯಾರಿದ್ದೇವೆ. ಓ ಬಾಯಾರಡ್ದು ಬತ್ತನ ಅಂಚ ಕುಳ್ಳನೆ ಮುಕ್ಕುಳು ಬಾಯಾರಡ್ದು ಬತ್ತಿನ ಬಾಯಾರು ಮುಂದೊಲ್ಪ ಮಾರ ಅದೇ ಅದೇ. ನಮ್ಮ ಮುಳಿಗತ್ತೆ ಬಾಯಾರತ ಅಲ್ಪಡ್ದು ಓಡೋಡಿ ಇಂಚ ಹತ್ತಾರಪ್ಪೆ ಇಂಚ ಇಂಚ ಬತ್ತಾರ ಮಂಜೇಶ್ವರದ ಅಂಚಾತಾರ ಓ ಓ ಓ, ಓ, ಓ. ಸರಿ ಕೇನು ದಾನೆ. ಅಣ್ಣಯ್ಯ. ಓ. ನೀರಡಿಕೆ. ನೀರಡಿಕೆ ಅವಡ ನೀರ್ ಬಾಡ್ನ ಬಜ್ಜಿ ಕೊಡಿಗೆ ಅಂಚ ಬಾಯಾರಡ್ದು ಬಜ್ಜಿ ಗಿಡಿ ಹತ್ತನತ ಗಿಡ ತೊಳ್ಪಣ. ಬಾಯಾರಡು ಒಲ್ಲ ದಿಕ್ಕು ಚಿಂದಿದ್ದೇವೆ. ಅವೇ ನೀರಡಿಕೆ ನೀರಡಿಕೆ ಉಂಡ ನೀರ್ದು ವಾಡ್ನ ಬಜ್ಜಿ ಅಪ್ಪೆನಕ್ಲಿಗೆ ಎಂದ ಪುಂದು ಗಂಟು ಎಂಡ ಉಂಡ ಎಂಕ್ ಬಜ್ಜಿದ ತೋಟ ತಿವ್ಯ ಆಂಡಲ ನೀರ್ದು ಬಜ್ಜಿ ಮಾಡುವೇತ. ಕ್ರಾಯ ಕೊಣತದ. ಕಿರಾಯ ಕೊಡ್ತತಿ ಎನಿ ಚಿಂತೆ ಮೂರ್ತಿಯಾಗ ಮತ್ತೆ ಪೋಪೆನೆ ಪೋನಗ ಈ ಕೆಲವು ಸೆಟ್ನಕ್ಲನ ಬಟ್ನಕ್ಲ ಮತ್ತೆ ತೋಟ ತಿಕ್ಕು ಅಂದ. ಕಂಡದ ಮಿನಿ ಅತ್ತೆ. ಕಂಡ್ಯರ ಬಜ್ಜಿ. ಕಂಡ್ಯರ ಒಂದು ಕಂಡದ ದೋಸ. ಅಂದ. ಕೇನಂದೆ ನಾಲ್ ನಾಲ್ಕು ಅಂತ ಜಡ್ಡಿಯಾರ ಮಾಡ್ದೆ. ಕೇನಂದೆ ಬಂದಾತನ ನಾವು ಕಂಡಿಲೆಕ್ಕನತ್ತೆ. ಕಂಡು ಬಂಡ ರಾತ್ರಿ ಡಂಗಿ ವಾಡಂದೆ ಬುದ್ ಬತ್ತಾಳು ಇಂದು ಕೇನಂದಂಡ ಪಗೆಲ್ ಹೋಣಗ ಬತ್ತಾಳು ಅಂದ. ಇಜಿ ಜಿಜಿ ಅತ್ತವು ಎಂಚಿನ ಅಂಡಲ ಈ ಖಂಡಿತ ಕೊಣತ್ರೆ ಕನೆ. ಕಂಡು ನತ್ತಣ್ಣ. ತೋಟದ ಬಜ್ಜೆ ಬರ್ದನಾಗ ತೋಟದ ಸಾದಿ ಕೊರಿಯರ್ ಅಲ್ಲಿಂದ ಕಿರಮಾಣಿ ಉಂಡು ఒక పోయారు దేవుడితోనే అక్కడ తప్ప తక్కువ ఉంటోను చేప. ವಾರ ಗುಡ್ನೆಕ್ಕೆ ಈ ಗೋದಾಲ್ ಪರ್ದ ಬತ್ತಾತ. ఒక బజ్జೆ ಇಲ್ಲ ತಿನ್ನಿಯರೇ ಗಣಪುನೆ. ಬಜ್ಜೆ ಇದ್ದಾನೆ ಮಾರಿಯರೇ ಗಣಪುನ. ಇಲ್ಲೇರೆ ನಾಲ್ ನಾಲ್ಕು ಕೊಂತ ಜಡ್ಡಿ ಎರಡು ಬಾರ್ದಿತ್ತೆ. ಮಲ್ಲ ದೋಷದಲ್ಲ. ಇನ್ನೊಂಜಿ ಅವು ಏನಂಚ ಕೊಣಪುನ್ನೆ. ಏನು ಒಂಜಿ ಗಳಿಗೆ ಪಿಜಿರಿಯರಿ ಜಾಡು ಚಿಕ್ಕನೆ ಮಾತ ಬತ್ತಿದ್ದು ಕೈ ಬಾಡ್ತಿ ಪುಡುಪುನಿ ಬಜ್ಜೆ. ನಿನ್ನ ಚೀರ ಉಗ್ಲ. ಅಂತಿಂದು. ಆಚಾರನೆ. ದಾಯ್ತ ಅನ್ಪುಣೆ ದೂತನ ಐಕ್ ಏನ್ಲ ಮನಿಪು ಏನ್ಲ ಧರ್ಮ ಕೊಡ್ತನತ ಅಂತ. ಇದು ಬಜ್ಜೆ ಮುಗಿತ್ತಿದೆ ಬಜ್ಜೆದ ನೀರುಂಡ ಅವಕ್ಕೇನು. ಅವೆಲ್ಲ ವಿಷವರ್ಣಗಳೇ ಕೊನದು ಕೊರು ಬಜ್ಜೆದ ನೀರಿಗೆ ದಾಯ್ತಂದು ಸರಿ ಕೇನು. ಅಪ್ಪ ಬೇಗ ಎಲ್ಲಾ ತೆರೆ ಗೊತ್ತಿದ್ದೆ ವಾಪ ಬೇಡ ನಿಮ್ಗೆ. ಹಾಗಲ್ಲ ಪುಣ್ಯ. ಬೊಕ. ಬಸವಳಿಗಿದ್ದೇವೆ ಅಂತ. ಓ ಬಸಲೆ ಕೊಡ ಬಸಲೆ ಕೊರ್ಪುಣಿ ಉಳ್ಪಾಡ್ದು ಬಸಲೆ ಅಪ್ಪೆ ಬಸಲೆ ಕೊಡ್ಗೆ ಇಪ್ಪೆದ ಪೊಂಜು ಒಂಜಿ ಬಸಲೆ ಒಂಜಿ ದೊಪ್ಪ ಇತ್ತು ನಿಮ್ಗೆ. ಅಂದ. ಆಯ್ನ ಒಂಜಿ ವಾರಕ್ಕೆ ದುಂಬು ವಾರ ನಿಕ್ಲೆ ಬಸಲೆ ಕೊರ್ತು ಮೂರಣ್ಣಿ ಒಂಜಿ ಮೂರ್ತಿ ಅಲ್ಪಟ್ಟು ಬತ್ತು ತುಪ್ಪೆಂಬ್ಯ ಪೆತ್ತ ದೊಂಪದ ಮಿತ್ತು ಅಂತ ಬಸಲೆ ತಿನ್ನೋದು. ಪೆತ್ತ ದೊಂಪದ ಮಿತ್ತು ಅಂತುದುಂಡ. ಅಂತ. ಮಾನವನಿದ ಪೆತ್ತ ಮಾರ್ಯ. ಅಂತಾನೆ. ಪುಗ ಪೆತ್ತ ದೊಂಪದ ಮಿತ್ತು ಎಂಚೆ ಒಪ್ಪನೆ ಅವು. ದೊಂಪನ್ನು ಮಗತ್ತು ಬಾರ್ದು ಮಿತ್ತು ಅಂತ ತಿನ್ನೋದು ಉಂಟು. ಮಗರ್ದನ ದೊಂಪದ ಮಿತ್ತ. ಮಗರ್ನ ಅಂತ ದೊಂಪನ್ನು ಮಗತ್ತಿದ್ರೆ ಐತ ಮಿತ್ತು ಅಂತ ತಿಂದಿನಿ. ಅಂದ. ಅಂದ ಅಂದ. ಅಂಚನೆ ಮನೋಡೆ. ಅಂಚನೆ ಈಕೆ ನೋಡ್ತೇವೆ ದೊಂಪದ ಮಿತ್ತು ನನ್ನಗ ಪೆತ್ತ ದೊಂಪದ ಮಿತ್ತು ಅವನು ಕರ್ಬದ ದೊಂಪ ಆಡ್ದಿನ. ಈ ಬೇಡ. ದೊಂಪ ಬಸಲೆ ಬಸಲಿದ್ದ ದೊಂಪದ ಹೋಯಿ ಉಂಡವ. ಅವು ಒಯ್ಯಂಚಿರಕ್ಕಿಯ ಬಸಲೆ ಹತ್ತಿಗೆ ಸರಿ ಕೇನು. ಅಣ್ಣಯ್ಯ ನಿನಗೆ ಅರ್ಥ ಆಗ್ಲಿಲ್ವಾ? ಬಳಲಿ ಬೆಂಡ ಆಗಿದ್ದೇವೆ ಅಂತ ನಾವು. ಮನೋಲಿಲ್ಲ ಬೆಂಡಲ ಅವಡ ಬೇರೆ ಒಂದು ಬಾರಿ ಕಾಯಿಗಾಜಿ ಪುಂದಂತ ಬಾರಿ ಇತ್ತದ ಮನೋಲಿ ಇತ್ತಿ ಮಲ್ತಿದ್ಯಾನ. ಒಂದು ಬೆಂಡೆ ಅಂಡ ಒಂದು ಜೋಲಿ ಮಲ್ತಿದ್ದೆ ಇಂಥ ಹೊತ್ತು ಮುನ್ನದ ದೈ ಗೊತ್ತಿಲ್ಲ ರಡ್ಡೆದಲ್ಲಿ ಗೊತ್ತು ನಾವು. ಬೆಂಡೆಲ ಗೆಡ್ಡೆ ಬತ್ತಿ. ಓನ್ ಬೆಂಡೆ ಮಾತ ಮುರ್ಡ ಅನ್ಪೆ. ಪೊಟ್ಟದಾನೆ. ಚಿನ್ನಂಶ ಬಿತ್ತು ಬೊಟ್ಟೆ ಅದು ಪೂರ್ಣ. ಅಂತ.